ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಟು 11/1/26 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿ ಆದುಂಡು 20/10/2008 ಮಧುಬನ. ಸಂತುಷ್ಟ ಮನಿಯಾಲೆ ವಿಶ್ವಡು ಸಂತುಷ್ಟತೆದ ಪ್ರಕಾಶನ ಪರಡಲಿ. ಸಂತುಷ್ಟಾಲೆ ಅಂಚನೆ ಮಾತೆರಲ ಸಂತುಷ್ಟಾದ ಮಲ್ಪಲೆ. ಇನಿ ಬಾಪ್ತಾದ ತಮ್ಮ ಸದಾ ಸಂತುಷ್ಟಾದೊಪ್ಪುನ ಸಂತುಷ್ಟ ಮನಿಕ್ಲೆನ ತೂವೊಂದುಲ್ಲೆರ್. ಒಂಜೊಂಜಿ ಸಂತುಷ್ಟ ಮನಿತ ಹೊಳಪೊರ್ದು ಮಾತ ಕಡೆ ಏತು ಪೊರ್ಲಾಯಿನ ಹೊಳಪು ಅತಂಡ ಮೀನ್ಕೊಂದುಂಡು. ಪ್ರತಿಯೊಂಜಿ ಸಂತುಷ್ಟ ಮನಿ ಬಾಬಾಗ್ ಏತು ಪ್ರಿಯ ಆದುಲ್ಲೆರ್. ಪ್ರತಿಯೊರಿಯಗ್ಲ ಪ್ರಿಯವಾದುಲ್ಲೆರ್, ಸ್ವಯಂಗ್ಲ ಪ್ರಿಯ ಆದುಲ್ಲೆರ್. ಸಂತುಷ್ಟತೆ ಸರ್ವರಿಗ್ಲ ಪ್ರಿಯ ಆದುಂಡು. ಸಂತುಷ್ಟತೆ ಸದಾ ಸರ್ವ ಪ್ರಾಪ್ತಿ ಸಂಪನ್ನ ಆದುಂಡು. ದೇಪಂಡ ಒಲ್ಪ ಸಂತುಷ್ಟತೆ ಉಂಡು ಅಲ್ಪ ಅಪ್ರಾಪ್ತಿ ವಸ್ತು ಓಲ ಇಚ್ಚಿ. ಸಂತುಷ್ಟ ಆತ್ಮಡು ಸಂತುಷ್ಟತೆ ಸ್ವಾಭಾವಿಕವಾಯಿನ ಸ್ವಭಾವ ಆದುಂಡು. ಸಂತುಷ್ಟತೆದ ಶಕ್ತಿ ಸ್ವತವಾದ ಬೊಕ್ಕ ಸಹಜವಾದ ಮಾತ ಕಡೆ ವಾಯುಮಂಡಲನು ಪರಡು. ಅಕಲ್ನ ಚಹರೆ ಅಕಲ್ನ ಕಣ್ಣುಲು ವಾಯುಮಂಡಲೋಟ್ಲ ಸಹ ಸಂತುಷ್ಟತೆದ ಅಲಿನು ಪರಡುಂಡು. ಅಲ್ಪ ಸಂತುಷ್ಟತೆ ಉಂಡು ಅಲ್ಪ ಬೇತೆ ವಿಶೇಷತೆಲು ಸ್ವತವಾದ ಬತುಬಿಡು. ಸಂತುಷ್ಟತೆ ವಿಶೇಷವಾದ ಸಂಗಮಿಗೊಟ್ಟು ಬಾಬನ ಉಡುಗೊರೆಯಾದುಂಡು. ಸಂತುಷ್ಟತೆದ ಸ್ಥಿತಿ ಪರಿಸ್ಥಿತಿದ ಮಿತ್ತು ಸದಾ ವಿಜಯಿಯಾದ ಮಲ್ಪುಂಡು. ಪರಿಸ್ಥಿತಿ ಬದಲಾವಣೆ ಆವೊಂದುಪ್ಪುಂಡು ಅಂಡ ಸಂತುಷ್ಟತೆದ ಸ್ಥಿತಿ ಸದಾ ಪ್ರಗತಿನ ಪ್ರಾಪ್ತಿ ಮಲ್ತೊಂದುಪ್ಪುಂಡು. ಏತೆ ಪರಿಸ್ಥಿತಿಲು ಎದುರುಡು ಬರಡು ಅಂಡ ಸಂತುಷ್ಟತಾ ಮನಿತ ಎದುರುಡು ಸದಾ ಮಾಯೆ ಬುಕ್ಕ ಪ್ರಕೃತಿ ಗೊಂಬೆದ ಗೊಬ್ಬುದ ಅಂಚ ತೋಜಿದು ಬರ್ಪುಂಡು. ಮಾಯೆ ಅಂಚೆನೆ ಪ್ರಕೃತಿದ ಗೊಂಬೆದ ಗೊಬ್ಬು ಆದುಂಡು. ಆಯ್ನದವರ ಸಂತುಷ್ಟ ಆತ್ಮ ಏಪಲ ಚಿಂತಿತ ಆದುಪ್ಪುಜೆರು. ಪರಿಸ್ಥಿತಿದ ಶೋ ಮನೋರಂಜನೆಯಾದ ಅನುಭವ. ಈ ಮನೋರಂಜನೆಯ ಅನುಭವ ಮಲ್ಪೆರೆ ತಮ್ಮ ಸ್ಥಿತಿದ ಸೀಟನ್ನು ಸದಾ ಸಾಕ್ಷಿ ಸ್ಥಿತಿಟ ಸ್ಥಿತ ಮಲ್ಪುಲೆ. ಅಪಗೆಂದು ಮನೋರಂಜನೆಯಾದ ಅನುಭವ ಆಪುಂಡು. ದೃಶ್ಯ ಏತೆ ಬದಲಾವಣೆ ಆಂಡಲ ಸಾಕ್ಷಿ ದೃಷ್ಟಿದ ಸೀಟುದ ಸ್ಥಿತಾಪನಂಚಿನ ಸಂತುಷ್ಟ ಆತ್ಮ ಸಾಕ್ಷಿಯಾದ ಪ್ರತಿಯೊಂಜಿ ಪರಿಸ್ಥಿತಿನ ಸ್ವಸ್ಥಿತಿ ಇರ್ದು ಬದಲಾವಣೆ ಮಲ್ಪುರು. ಐನದವರ ಪ್ರತಿಯೊರ್ಲ ಯಾನ ಸದಾ ಸಂತುಷ್ಟ ಆದುಲ್ಲೇನೆ ಪಂದು ನಿಕ್ಲನ್ನು ಚಕ್ಕು ಮಂತೊಲ್ಲೆ. ಸದಾ ಸದಾ ಆದುಲ್ಲರೋ ಅತ್ತು ಕೆಲವೊಂದು ಸರಿ ಆದುಲ್ಲರೋ. ಬಾಪ್ತಾದ ಸದಾ ಪ್ರತಿಯೊಂಜಿ ಶಕ್ತಿಗಾದು ಖುಷಿಗಾದು ಡಬಲ್ ಲೈಟ್ ಆದು ರಾಯರ ಜೋಕ್ಲಿಗೆ ಸದಾ ಶಬ್ದನು ಸದಾ ನೆನಪು ದಿವಂಟ ತಿಳಿಪವರು. ಕೆಲವೊಂದು ಸರಿ ಪನ್ಪುನ ಶಬ್ದ ಬ್ರಾಹ್ಮಣ ಜೀವನದ ಶಬ್ದಕೋಶಡಿಚ್ಚಿ ದೇಪನ ಸಂತುಷ್ಟತೆದ ಅರ್ಥನೇ ಆದುಂಡು ಸರ್ವಪ್ರಾಪ್ತಿ. ಅಲ್ಪ ಸರ್ವಪ್ರಾಪ್ತಿ ಉಂಡೋ ಅಲ್ಪ ಕೆಲವೊಂದು ಸರಿ ಪನ್ಪುನ ಶಬ್ದನೇ ಇಚ್ಚಿ. ಆಯ್ನದವರ ಸದಾ ಅನುಭೂತಿ ಮಲ್ಪುನಂಚಿನಕ್ಲು ಅತ್ತು ಪುರುಷಾರ್ಥ ಮಲ್ಪುನಂಚಿನಕ್ಲು ಪ್ರತಿಯೊರ್ಲ ನಿಕ್ಲೆನ್ ನಿಕ್ಲು ಕೇನು ಅಂತಾರ ಚೆಕ್ ಮಲ್ತಂತಾರ. ದೇವಣ್ಣ ನಿಕ್ಲು ಮಾತೆಲ್ಲ ವಿಶೇಷ ಬಾಬನ ಸ್ನೇಹಿ ಸಹಯೋಗಿ ಮುದ್ದು ಮಧುರ ಮಧುರ ಸ್ವಪರಿವರ್ತಕ ಜೋಕ್ಲಾದುಲ್ಲಾರ. ಅಂಚನೆ ಉಲ್ಲಾರ ಅಂಚನೆ ಉಲ್ಲಾರತ್ತೆ ಅಂಚನೆ ಉಲ್ಲಾರ. ಎಂಚ ಬಾಬಾ ನಿಕ್ಲೆನ್ ತೂಪೆರೋ ಅವೇ ರೀತಿ ನಿಕ್ಲೆನು ನಿಕ್ಲು ಅನುಭವ ಮಲ್ಪರ. ಏರು ಸದಾ ಸಂತುಷ್ಟ ಆದುಪ್ಪರೋ ಕೆಲವೊಂದು ಸರಿ ಅತ್ತು ಸದಾ ಉಪ್ಪರೋ ಅಕುಲು ಕೈಯಿಂದ ಸದಾ ಶಬ್ದ ನೆನಪುಂಡತ್ತೆ ಒಂತೆ ನಿಧಾನವಾದ ಕೈದೆತ್ತೊಂದುಲ್ಲೇರು ಎಡ್ಡೆವು ಮಸ್ತೆ ಎಡ್ಡೆವು ಒಂತೆಂತೆ ಕೈದೆತ್ತೊಂದುಲ್ಲೇರು ಅಂಚನೆ ವಿಚಾರ ಮಲ್ಪಲೆ ಕೈದೆತ್ತೊಂದುಲ್ಲೇರು. ಅನ್ನ ಬಾಪ್ತಾದ ಪದೇ ಪದೇ ಇತ್ತೆ ಸಮಯ ಅಂಚನೆ ಸ್ವಯಂ ರಡ್ಡೆಲ್ಲ ತೂದು ತೂಲೆ ಬಂದು ಎಂಕಲ ಗಮನನ್ನು ಸೆಳೆವಿರು. ಸಮಯದ ಬೇಗ ಅಂಚನೆ ಸ್ವಯಂನ ವೇಗ ರಡ್ಡೆಲ್ಲ ಚಕ್ಮತ್ತೊಲ್ಲೆ ಪಾಸ್ವಿತಾನ ಆವಡ ಪ್ರತಿಯೊರಿ ವಿಚಾರ ಮಲ್ಪಲೆ ಯಾನು ರಾಜ ದುಲಾರಿ ಅತ್ತಂದ ರಾಜ ದುಲಾರ ಆದೊಲ್ಲೇನೆ. ನಿಕ್ಲೇನು ರಾಜ ದುಲಾರ ಪಂಡ ಅತಿ ಪ್ರಿಯ ಪಂದು ತೆರಿದರತ್ತೆ. ಪ್ರತಿದಿನ ಬಾಪ್ತಾದ ನಿಕ್ಲೆಗ್ ವಾ ನೆನಪು ಪ್ರೀತಿನ ಕೊರ್ಪೇರು. ಮುದ್ದು ಜೋಕುಲೆ ಲಾಡ್ಲೆ ಜೋಕುಲೆ ಐನರ್ದವರ ಮುದ್ದು ಜೋಕುಲು ಏರು ಆದುಲ್ಲೇರು. ಏರ್ ಬಾಬನ್ ಫಾಲೋ ಮಲ್ಪುರೋ ಅಕ್ಲೆ ಅಂಚಿನ ಜೋಕ್ಲ ಅಪೇರು ಬೊಕ್ಕ ಬಾಬನ ಫಾಲೋ ಮಲ್ಪುನವು ಮಸ್ತ್ ಮಸ್ತ್ ಸಹಜ ಆದುಂಡು. ಒವ್ವೆ ಕಷ್ಟ ಹೆಚ್ಚಿ ಒಂಜಿ ಪಾತ್ರನು ಫಾಲೋ ಮಲ್ತಿರಡ ಸಹಜವಾದ ಮಾತ ಪಾತ್ರನು ಫಾಲೋ ಆಪುಂಡು. ಬಾಬಾ ಪ್ರತಿನಿತ್ಯ ಒಂಜೇ ಲೈನ್ ನೆನಪು ಕನಪವೇರು. ಅವು ನೆನಪುಂಡತೆ ನಿಗ್ಲಿನ ಆತ್ಮ ಬಂದ ತೇರಿದು ಯಾನು ಬಾಬನು ನೆನಪು ಮಲ್ಪುಲು ಒಂಜೇ ಲೈನ್ ಅತ್ತೆ. ಅಂಚಿನ ನೆನಪು ಮಲ್ಪುನಂಚಿನ ಆತ್ಮ ಏರಿಗು ಬಾಬನ ಖಜಾನೆ ತಿಕ್ಕದನು ಅಕಲು ಸೇವೆದ ವಿನಃ ಉಪ್ಪೆರ ಸಾಧ್ಯ. ದೇಪಂಡ ಹೆಚ್ಚ ಪ್ರಾಪ್ತಿ ಅಪಾರ ಖಜಾನೆ ಆತುಂಡು. ದಾತನ ಜೋಕುಲು ಕೊರಂದೆಪ್ಪೆರ ಸಾಧ್ಯ. ಅಂಚನೆ ಮೆಜಾರಿಟಿ ನಿಕ್ಲೆ ಮಾತೆರೆಗ್ಲ ವಾ ಟೈಟಲ್ ತಿಕ್ಕದು ವಾ ಟೈಟಲ್ ತಿಕ್ಕದುಂಡು ಡಬಲ್ ಪಾರ್ಟ್ನರ್ಸ್ ಐನೇದವರ ಟೈಟಲ್ ಡಲ್ ಆದುಂಡು. ಬಾಪ್ದಾದಗ್ಲ ಸಹ ನಿಕ್ಲ ಮಾತೆರ್ಲ ತೂದು ಖುಷಿ ಆಪುಂಡು. ಅಂಚನೆ ಸದಾ ಸದಾ ವಾಹಿಯನ್ನ ಜೋಕ್ಲೆ ವಾಹಲು ಪನ್ಪನ ಗೀತೆನು ಪಣದುಪ್ಪುವೆರು. ಎಡ್ಡೆ ಭಿನ್ನ ಭಿನ್ನ ದೇಶಡ್ದು ವಾ ವಿಮಾನೊಡು ಬತ್ತದ ಮುಟ್ಟುದಾರ್. ಸ್ಥೂಲೊಡು ವಾ ವಿಮಾನೊಡೆ ಬರಡು ಅಂಡ ಬಾಪ್ದಾದ ವಾ ವಿಮಾನ ತೂವೊಂದುಲ್ಲೆರ್. ಮಸ್ತ್ ಸ್ನೇಹದ ವಿಮಾನೊಡು ತಮ್ಮ ಮಧುರ ಮಧುರ ಇಲ್ಲುನು ಮುಟ್ಟುದೆರ್. ಬಾಪ್ದಾದ ಪ್ರತಿಯೊಂಜಿ ಬಾಲೆಗ್ ಇನಿ ವಿಶೇಷ ಇಂದುವೇ ವರದಾನ ಕೊರೊಂದುಲ್ಲೆರ್. ಹೇ ಎನ್ನ ಅತಿ ಪ್ರಿಯ ಮುದ್ದು ಜೋಕುಲೆ, ಸದಾ ಸಂತುಷ್ಟ ಮನೆಯಾದ ವಿಶ್ವಡು ಸಂತುಷ್ಟತೆದ ಪ್ರಕಾಶನ ಬರಡಲೆ. ಸಂತುಷ್ಟಾಲೆ ಅಂಚನೆ ಸಂತುಷ್ಟಾದ ಮಲ್ಪುಲೆ. ಮಸ್ತ್ ಜೋಕುಲು ಸಂತುಷ್ಟ ಆದುಪ್ಪುನವು ಸಹಜ ಅಂಡ ಸಂತುಷ್ಟ ಮಲ್ಪುನವು ಒಂತೆ ಕಷ್ಟ ಬಂದು ಪನ್ಪೆರ್. ಬಾಪ್ದಾದಾಗ ತೆರಿದುನು ಒಂಜಿ ವೇಳೆ ಪ್ರತಿಯೊಂಜಿ ಆತ್ಮನು ಸಂತುಷ್ಟ ಮಲ್ಪೊಡು ಪಂದಿತ್ತುಂಡ ಐತ ವಿಧಿ ಮಸ್ತ್ ಸಹಜ ಸಾಧನ ಆದುಂಡು. ಏರಾಂಡಲ ನಿಕ್ಲೆರ್ದ ಸಂತುಷ್ಟ ಎರಡ ಅತ್ತಂಡ ಸ್ವಯಂ ಅಸಂತುಷ್ಟ ಆದಿತ್ತರಡ ಅಪಗ ಅಕುಲ ಅಸಂತುಷ್ಟತೆ ಉಪ್ಪೇರು ಅತ್ತಂದೆ ನಿಕ್ಲೆಗ್ಲಾಕ್ಲ ಅಸಂತುಷ್ಟತೆದ ಪ್ರಭಾವ ಒಂತಾಂಡಲ ವ್ಯರ್ಥ ಸಂಕಲ್ಪ ಅಂತೂ ನಡಪುಂಡತ್ತೆ. ಬಾಪ್ದಾದವ ಶುಭ ಭಾವನೆ ಶುಭ ಕಾಮನೆದ ಮಂತ್ರನು ಕೊರ್ತೀರು. ಐನು ಒಂಜಿ ವೇಳೆ ಸ್ಮೃತಿ ಸ್ವರೂಪಡು ದಿವನ್ನೇ ಅಂಡ ನಿಕ್ಲೆಗ್ ವ್ಯರ್ಥ ಸಂಕಲ್ಪ ನಡಪುಜಿ. ನಿಕ್ಲೆನು ತೆರಿದಿಲ ಸಹ ಇಂದು ಇಂಚೊಂಡು ಅಕುಲು ಇಂಚೊಳ್ಳಿರು ಪಂದು ತೆರಿಂಡಲ ಸಹ ನಿಕ್ಲೆನು ಸದಾ ನ್ಯಾರ ಅಕ್ಲ ವೈಬ್ರೇಷನ್ ಅರ್ದು ನ್ಯಾರ ಅಂಚನೆ ಬಾಬಾಗು ಪ್ರಿಯ ಪಂದು ಅನುಭವ ಮಲ್ಪುಲೆ. ತಮ್ಮ ನ್ಯಾರ ಅಂಚನೆ ಬಾಬಾಗು ಪ್ರಿಯಾಪನ ಶ್ರೇಷ್ಠ ಸ್ಥಿತಿತ ವೈಬ್ರೇಷನ್ ಒಂಜಿ ವೇಳೆ ಆ ಆತ್ಮಗು ಮುಟ್ಟಿಜಿ ಪಂದಿತ್ತನಲ್ಲ ಸಹ ವಾಯುಮಂಡಲೊಡಂತೂ ಖಂಡಿತ ಬರಡುಂಡು. ಒಂಜಿ ವೇಳೆ ವಾ ಪರಿವರ್ತನೆ ಆವಂದಿತ್ತನಲ್ಲ ಸಹ ನಿಕ್ಲಡ ಆ ಆತ್ಮನ ಪ್ರಭಾವ ಹೊಂದುಪ್ಪುಂಡು. ವ್ಯರ್ಥ ಸಂಕಲ್ಪದ ರೂಪದಂತೂ ವಾಯುಮಂಡಲಡು ಮಾತೆನಲ್ಲ ಸಂಕಲ್ಪ ಪರಡುಂಡು. ಆಯ್ನದವರ ನಿಕ್ಲು ನ್ಯಾರ ಅದು ಬಾಬಾಗು ಪ್ರಿಯಾಲೆ ಆ ಆತ್ಮನ ಕಲ್ಯಾಣದ ಪ್ರತಿ ಶುಭ ಭಾವನೆ ಶುಭ ಕಾಮನೆ ದಿವನ್ಲೆ. ಮಸ್ತ್ ಸರಿ ಜೋಕುಲು ಅಕುಲು ತಪ್ಪು ಮಲ್ತುದಿರತ್ತೆ. ಆಯ್ನದವರ ಎಂಕುಲ ಸಹ ಜೋರಾದ ಪನೋಡ ಪಂದು ಪನ್ಪೇರು. ಒಂತೆ ತಮ್ಮ ಸ್ವಭಾವ ಮೋನೆಲ ಸಹ ಜೋರಾಪುಂಡು. ಐನರ್ದವರ ಅಕುಲಂತೂ ತಪ್ಪು ಮಲ್ತೇರು ಅಂಡ ನಿಕ್ಲು ಎಂಚಿನ ಜೋರು ಮಲ್ತರೋ ಅವಲ ತಪ್ಪತ್ತೆ. ಅಕುಲು ನಲ್ಲ ತಪ್ಪು ಮಲ್ತೇರು ನಿಕ್ಲು ಬಾಯ್ದು ಎಂಚಿನ ಜೋರಾದ ಪಾತೇರ್ದರೋ ಒಯ್ಕ್ ಕೋಪದ ಅಂಶ ಪಂದು ಪನ್ಪೇರು. ಅವು ಸರಿಯೇ? ತಪ್ಪು ತಪ್ಪುನು ಸರಿ ಮಲ್ಪೆರೆ ಸಾಧ್ಯನೇ ಇತ್ತೆದ ಸಮಯದ ಅನುಸಾರ. ನಿಕ್ಲಿನ ಪಾತೆರನು ಶಕ್ತಿಶಾಲಿಯಾದ ಮಲ್ತೊಲ್ಲೆ. ನೇತ ಬಗ್ಗೆಲ ವಿಶೇಷ ಟೆನ್ಷನ್ ಉಪ್ಪೊಡು. ದೇಪಂಡ ಜೋರಾದ ಪಾತೆರನವು ಬೇಜಾರಾದ ಪನ್ಪುನವು ಮೊಕಲಂತೂ ಬದಲಾವಣೆ ಆಪುಜೀರು. ಅಂಡ ಇಂದು ಸಹ ರಡ್ಡನೇ ನಂಬರ್ದ ವಿಕಾರದ ಅಂಶ ಆತುಂಡು. ಬಾಯಿರ್ದು ಪಾತೆರಲು ಪೂತ್ತ ಸುರಿಮಳೆ ಅಂತೆ ಉಪ್ಪುಡು ಬಂದ ಪನ್ಪೇರು. ಮಧುರ ಪಾತೆರ ತಿಳಿಪುನಂಚಿನ ಮೋನೆ, ಮಧುರ ವೃತ್ತಿ, ಮಧುರ ದೃಷ್ಟಿ, ಮಧುರ ಸಂಬಂಧ ಸಂಪರ್ಕ ಇಂದು ಸಹ ಸೇವೆದ ಸಾಧನ ಆದವು. ಐನದವರ ಫಲಿತಾಂಶಂತೂಲೆ ಒಂಜಿ ವೇಳೆ ರಾಟಲ ತಪ್ಪು ಮಲ್ತುಂಡ ತಪ್ಪಿತ್ತಂಡಲ ತಮ್ಮ ಉದ್ದೇಶಕ್ಲೆಗ್ ತಿಳುವಳಿಕೆ ಪನ್ಪುನಾಂಡಲ ಬೇತೆ ಹೂವೆ ಉದ್ದೇಶ ಇಚ್ಚಂದಿತ್ತಂಡಲ ಮಕ್ಕಳಿಗೆ ಶಿಕ್ಷಣ ಕೊರಡು ಪನ್ಪುನ ತಮ್ಮ ಲಕ್ಷ್ಯ ಮಸ್ತ್ ಇಡ್ಡಾತುಂಡು. ಅಂಡ ಫಲಿತಾಂಶಡು ಎಂಚಿನೆಂದು ತೋತಾರು. ಅಕಲು ಬದಲಾವಣೆ ಆಪೆರೆ ನಲ್ಲ ನಿಕಲ್ನ ಎದುರುಡು ಬರ್ರೆ ಪೋಡಿಯರು. ಆಯ್ನೆರ್ದವರ ನಿಕಲು ಎಂಚಿನ ಲಕ್ಷ್ಯ ದೀವನರು ಅವು ಆಪುಜಿ. ಆಯ್ನೆರ್ದವರ ತಮ್ಮ ಮನಸ್ಸದ ಸಂಕಲ್ಪ ಅಂಚನೆ ವಾಣಿ ಪಂಡ ಪಾತೆರ ಬೊಕ್ಕ ಸಂಬಂಧ ಸಂಪರ್ಕ ಸದಾ ಮಧುರ ಮಧುರತೆ ಅರ್ಥಾತ್ ಮಹಾನ್ ಮಲ್ತೊನ್ಲೆ. ದೇಪಂಡ ವರ್ತಮಾನ ಸಮಯದ ಜನಕುಲು ಪ್ರತ್ಯಕ್ಷ ಜೀವನ ಇಷ್ಟ ಮಲ್ಪೆರು. ಒಂಜಿ ವೇಳೆ ವಾಣಿರ್ದು ಸೇವೆ ಮಲ್ತಂಡ ವಾಣಿದ ಸೇವೆರ್ದು ಪ್ರಭಾವಿತ ಆದ ಕೈತಲಂತು ಬರ್ಪೆರು. ಈ ಲಾಭ ಅಂತೂ ಉಂಡು. ಅಂಡ ಪ್ರಾಕ್ಟಿಕಲ್ ಮಧುರತೆ ಮಹಾನತೆ ಶ್ರೇಷ್ಠ ಭಾವನೆ ಚರಣೆ ಅಂಚನೆ ಚಹರೆಯನ್ನು ತೂಲೆ ಸ್ವಯಂ ಪರಿವರ್ತನೆಗೋಸ್ಕರ ಪ್ರೇರಣೆಯನ್ನು ಪರಿಪೆರು. ಬೊಕ ದುಂಬು ಎಂಚ ಸಮಯದ ಪರಿಸ್ಥಿತಿ ಪರಿವರ್ತನೆ ಆಪುಂಡು ಅಂಚಿನ ಸಮಯಡು ನಿಕುಲು ಮಾತೆರ್ನಲ ಚಹರೆ ಅಂಚನೆ ಚಲನೆ ಹೆಚ್ಚ ಸೇವೆ ಮಲ್ಪೊಡು. ಆಯ್ನೆರ್ದವರ ಆತ್ಮದ ಪ್ರತಿ ಶುಭ ಭಾವನೆ ಶುಭ ಕಾಮನೆದ ವೃತ್ತಿ ಅಂಚನೆ ದೃಷ್ಟಿದ ಸಂಸ್ಕಾರದ ವೃತ್ತಿ ಅಂಚನೆ ಸ್ವಾಭಾವಿಕ ಆದುಂಡೆ ಪಂದ ನಿಕ್ಲಿನ ನಿಕ್ಲು ಚೆಕ್ ಮಲ್ತೊಂಡೆ. ಬಾಪ್ತಾದ ಪ್ರತಿಯೊಂಜಿ ಬಾಲಿನ ವಿಜಯ ಮಾಲೆದ ಮನಿಯಾದು ತೀಯರ ಇಷ್ಟ ಮಲ್ಪೆರು. ಐನೆರ್ದವರ ನಿಕ್ಲು ಮಾತೆರ್ಲ ಸಹ ನಿಕ್ಲಿನ ಮಾಲೆದ ಮನೆ ಆಪುನಕುಲು ಪಂದು ತೆರಿವರ. ಮಸ್ತ್ ಜೋಕುಲು 180 ಮಾಲೆದಂತೂ ನಿಮಿತ್ತ ಆದುಪ್ಪುನ ಜೋಕುಲು ಮಾತ್ರ ಬರ್ಪಿರು ಬಂದು ತೆರಿದರು. ಅನ ಬಾಪ್ತಾದ ಇಂದು ಅಂತೂ 180 ಗಾಯನ ಭಕ್ತಿದ ಮಾಲೆದ್ದಾದುಂಡು. ಆಂಡ ಒಂಜಿ ವೇಳೆ ನಿಕ್ಲು ಪ್ರತಿಯೊಂಜಿ ಬಾಲೆ ವಿಜಯಿ ಆಂಡ ಬಾಪ್ತಾದ ಮಾಲೆದ ಉಲೈಗು ಮಸ್ತ್ ಸಾಲ್ನ ಸೇರ್ಸವಿರು ಬಂದು ಈ ಸುರುಕುಲ ತೆರಿಪದರು. ಬಾಬನ ಹೃದಯದ ಮಾಲೆಡ ನಿಕ್ಲು ಪ್ರತಿಯೊಂಜಿ ವಿಜಯಿ ಬಾಲೆಗೆ ಸ್ಥಾನ ಉಂಡು. ಇಂದು ಬಾಬನ ಗ್ಯಾರಂಟಿಗೆ ಆದುಂಡು. ಕೇವಲ ಮನಸ ವಾಚ ಕರ್ಮನ ಬೊಕ್ಕ ಚಲನೆ ಸಹರಡು ಸ್ವಯಂನು ವಿಜಯಿಯಾದ ಮಲ್ತೊಂಡೆ. ಇಷ್ಟ ಉಂಡೆ ಆಪರ ವಿಜಯ ಮಾಲೆದ ಮನೆ ಆಪರ ಪನ್ಪುನ ಗ್ಯಾರಂಟಿ ಬಾಪ್ತಾದ ಕೊರ್ಪೆರು. ಏರಾಪರು ಎಡ್ಡೆವು ಬಾಪ್ತಾದ ಮಾಲೆದ ಉಲೈಗೊಂಜಿ ಮಾಲಿನ ಮಲ್ಪೆರ ಸುರು ಮಲ್ಪೆರು. ಡಬಲ್ ವಿದೇಶಿಲೆಗೆ ಇಷ್ಟ ಉಂಡೆ. ವಿಜಯ ಮಾಲೆಡು ಕನಪುನವು ಬಾಬನ ಕೆಲಸವಾದುಂಡಾಂಡ ವಿಜಯಾಪನವು ತಮ್ಮ ಕೆಲಸವಾದುಂಡು ಸಹಜತೆ. ಅತ್ತನ ಕಷ್ಟ ಆದುಪ್ಪುಂಡೆ. ಏರೆಗ್ ಕಷ್ಟ ಆದುಪ್ಪು ಕೈ ತೀರ್ಪುಲೆ ಕಷ್ಟ ಆದುಪ್ಪುಂಡೆ. ಒಂತೆ ಕೆಲವರು ಉಲ್ಲೇರು ಏಪ ಬಾಪ್ತಾದ ಪಂದು ಪನ್ಪರೋ ಅಪಗ ಬಾಬಾ ಪಂದು ಪನ್ಪುನದವರ ಬಾಬನ ಆಸ್ತಿ ತಿಕ್ಕುಜೆ ಪಂದು ಬಾಪ್ತಾದ ಕೇನುವರು. ಮಾತೆಲ್ಲ ಆಸ್ತಿಗೆ ಅಧಿಕಾರಿ ಅದುಲ್ಲರು ಅಂಚನೆ ಏತು ಸಹಜವಾದ ಬಾಬಾ ಆಸ್ತಿನ ಕೊರ್ತೇರು. ಸೆಕೆಂಡ್ ಪಾತೆರ ಆದುಂಡು ನಿಗುಲು ತಿರಿಯೊಂದು ಒತ್ತೊಂದು ಎನ್ನ ಬಾಬಾ ಬನ್ನಗ ಬಾಬಾ ಇಂಚಿನ ಪನ್ಪೇರು. ಎನ್ನ ಬಾಲೆ ಬನ್ನಗ ಬಾಲೆ ಸ್ವತವಾದ ಆಸ್ತಿಗೆ ಅಧಿಕಾರಿ ಆದೊಂದು ಬಾಬಾ ಬಂದು ಪನ್ಪರತ್ತೆ. ಮಾತೆಲ್ಲ ಈ ಒಂಜೇ ಶಬ್ದನು ಎನ್ನ ಬಾಬಾ ಬಂದು ಪನ್ಪೇರು. ಅಂಚನೆ ಉಲ್ಲರ ಎನ್ನ ಬಾಬಾ ಆದುಲ್ಲರ ಇಂದೇಟು ಕೈದೆರ್ಪುಲೆ ಬಾಬಾ ಎನ್ನಾರಾದು ಎನ್ನಾರಾದು ಉಪ್ಪುನಗ ಆಸ್ತಿ ಎನ್ನ ಆಗತ್ತೆ. ಎನ್ನ ಬಾಬಾ ಪಂದು ಏಪ ಪನ್ಪೆನೋ ಅಪಗೆನ್ನ ಆಸ್ತಿ ಸಹ ಐತ ಜೊತೆ ಬಂದಿತಾದುಂಡು. ಅಂಜನೆ ಆಸ್ತಿ ಹೂವಾದುಂಡು. ಬಾಬನ ಸಮಾನ ಆಪನವು ವಿಜಯ ಆಪನವು ಬಾಪ್ತಾದಲ ಮೆಜಾರಿಟಿ ಡಬಲ್ ವಿದೇಶದಕ್ಕಲು ಕೈನು ಕೈನು ಪತದು ನಡೆಪುನ നടಪುನ ತೂಪೆ ಕೈಟ್ ಕೈನು ಕೊರುಪುನವು ನಡಪುನವು ಇಂದು ಪ್ಯಾಷನ್ ಆದುಂಡು. ಐನೆರ್ದವರ ಇತ್ತೆಲ ಬಾಬಾ ಪನ್ಪೆರು. ಬಾಬಾ ಶಿವ ಬಾಬನ ಕೈ ಹೂವಾದುಂಡು. ಸ್ಥೂಲ ಕೈ ಅಂತುಜ್ಜಿ ಅಂಡ ಶಿವ ಬಾಬನ ಕೈ ಪತೊನ್ನವು ಪಂಡ ಆ ಕೈ ಓ ಶ್ರೀಮತನೆ ಬಾಬನ ಕೈಯಾದುಂಡು. ಎಂಚ ಸ್ಥೂಲೋಡು ಕೈನು ಪತೊಂದು ನಡಪುನೋ ಇಷ್ಟ ಆಪುನೋ ಅವೇ ರೀತಿ ಶ್ರೀಮತದ ಕೈನು ಪತೊಂದು ನಡಪುನೋ ಕಷ್ಟನೇ. ಬ್ರಹ್ಮ ಬಾಬಾ ಅಂತೂ ಪ್ರಾಕ್ಟಿಕಲ್ ಪ್ರಮಾಣ ತೂತರು. ಪ್ರತಿಯೊಂಜಿ ಹೆಜ್ಜೆಡು ಶ್ರೀಮತದ ಪ್ರಮಾಣ ನಡಪುನವರ ಸಂಪೂರ್ಣ ಪರಿಸ್ಥ ತಾನದ ಗುರಿಯನ್ನು ಮುಟ್ಟುದು ಹೋಗ್ತೇರು. ಅವ್ಯಕ್ತ ಪರಿಸ್ಥ ಆದುಲ್ಲಿರತ್ತೆ. ಐನೆರ್ದವರ ಬಾಬನ ಅನುಕರಣೆ ಮಲ್ಪಲೆ. ಪ್ರತಿಯೊಂಜಿ ಶ್ರೀಮತ ಬುಲ್ಪುಗು ಲೊಕ್ಕನೆರ್ದವರ ಪತದು ರಾತ್ರಿದ ಮುಟ್ಟಲ ಪ್ರತಿಯೊಂಜಿ ಹೆಜ್ಜೆದ ಶ್ರೀಮತನು ಬಾಪ್ತಾದ ತಿರಿಪದು ಕೊಡ್ತೇರು. ಎಂಚ ಲಕ್ಕೊಡು ಎಂಚ ನಡಪೊಡು ಕರ್ಮ ಎಂಚ ಮಲ್ಪೊಡು ಮನಸ್ಸುಡು ವಾವಾ ಸಂಕಲ್ಪ ಮಲ್ಪೊಡು ಅಂಚನೆ ಸಮಯನು ಎಂಚ ಶ್ರೇಷ್ಠವಾದ ಕಲೆವುಡು. ರಾತ್ರಿ ಜೆಪ್ಪುನ ಮುಟ್ಟಗಲ ಶ್ರೀಮತ ದಿಕ್ಕದ ನಿಂದು ಮಲ್ಪೊಡೆ ಅತ್ತನ್ನ ಮಲ್ಪೆರಬಲ್ಲೆ ಬಂದು ವಿಚಾರ ಮಲ್ಪುನ ಅವಶ್ಯಕತೆ ಇಚ್ಚು. ಬ್ರಹ್ಮ ಬಾಬನ ಅನುಕರಣೆ ಮಲ್ಪಲೆ. ಐನೆರ್ದವರ ಬಾಪ್ತಾದಾಗ ಜೋಕ್ನ ಪ್ರತಿ ಮಸ್ತ್ ಪ್ರೀತಿ ಉಂಟು. ಒಂಜಿ ಬಾಲೆಲ ಸಹ ವಿಜಯ್ ಆವಂದೆಪ್ಪುನೇನು ರಾಜ ಆವಂದೆಪ್ಪುನೇನು ಬಾಪ್ತಾದ ತುಯ್ಯರ ಇಷ್ಟ ಮಲ್ಪುಚೇರು. ಪ್ರತಿಯೊಂಜಿ ಬಾಲೆ ರಾಜ ಬಾಲೆ ಆದುಂಡು, ಸ್ವರಾಜ್ಯಾಧಿಕಾರಿ ಆದುಂಡು. ಐನೆರ್ದವರ ತಮ್ಮ ಸ್ವರಾಜ್ಯನು ಮರಪೊಡ್ಚಿ ತೆರಿನೆ. ಬಾಪ್ತಾದ ಮಸ್ತ್ ಸಾರಿ ಸಮಯ ಅಚಾನಕಾದ ನಾಜುಕಾದಪ್ಪುನು ಬರ್ಪುನು ಪಂದ್ ಸನ್ನೆ ಮಲ್ತದೇರು. ಆಯ್ನದವರ ಎವರಡಿ ಅಶರೀರ ತನ್ನದ ಅನುಭವದ ಅವಶ್ಯಕತೆ ಉಂಟು. ಏತೆ ಬಿಜಿ ಪಡು ಬಿಜಿ ಆದಿತ್ಯನಲ್ಲ ಸಹ ಒಂಜಿ ಸೆಕೆಂಡ್ ಅಶರೀರಿ ಅಪನೆತ ಅಭ್ಯಾಸ ಇತ್ತೆರದೆ ಮಲ್ಪುಲೆ ತೂಲೆ. ನಿಕುಲು ಇಂಕುಲು ಮಸ್ತ್ ಬಿಜಿ ಆದುಲ್ಲ ಪಂದ್ ಪನ್ಪರು. ಏತೆ ಬಿಜಿ ಆದಿತ್ಯನಲ್ಲ ಒಂಜಿ ವೇಳೆ ನಿಕಲೆಗ್ ಬಾಜೆಲ್ ಆಂಡ ಇಂಚಿನ ಮಲ್ಪರು ನೀರು ಬರ್ಪರತ್ತೆ. ದೇಪಂಡ ಬಾಜೆಲ್ ಆಂಡಲ ನೀರು ಪರಡೆ ಪಂದು ತೆರಿದನು. ಅಂಚೆನೆ ಮಧ್ಯ ಮಧ್ಯಡು ಅಶರೀರಿ ಆತ್ಮಿಕ ಸ್ಥಿತಿ ಸ್ಥಿತಾಪನ ಅಭ್ಯಾಸಲ ಸಹ ಬೋಡಾಪನು. ದೇಪಂಡ ದುಂಬು ಬರ್ಪುನ ಸಮಯಡು ನಾಲ್ಕು ಕಡೆತ ಏರುಪೇರುಡು ಅಚಲ ಸ್ಥಿತಿ ಅವಶ್ಯಕತೆ ಉಂಡು. ಐನರ್ದವರ ಇತ್ತೆರದೆ ಮಸ್ತ್ ಕಾಲದ ಅಭ್ಯಾಸ ಮಲ್ತಿಜು ಪಂದಿತ್ತನ ಮಸ್ತ್ ಏರುಪೇರದ ಸಮಯಡು ಅಚಲವಾದ ಎಂಚೆಪ್ಪರು. ಇಡೀ ದಿನೋಟು ಒಂಜಿ ರಡ್ಡು ನಿಮಿಷ ದೆತ್ತದ ಸಮಯ ಪ್ರಮಾಣ ಆತ್ಮಿಕ ಸ್ಥಿತಿ ಅಶರೀರಿ ಆವಲಿ ಬಂದು ಚೆಕ್ ಮಾತೊಲ್ಲೆ ಚೆಕ್ ಮಾತೊಲ್ಲೆ ಅಂಚನೆ ಪರಿವರ್ತನೆ ಮಲ್ತೊಲ್ಲೆ. ಕೇವಲ ಚೆಕ್ ಮಲ್ತೊನ್ನತ್ತು ಬದಲಾವಣೆ ಮಲ್ತೊಲ್ಲೆ. ಐನರ್ದವರ ಈ ಅಭ್ಯಾಸವನ್ನು ಪದೇ ಪದೇ ಚೆಕ್ ಮಲ್ಪನಿರ್ದವರ ರಿವೈಸ್ ಮಲ್ಪನಿರ್ದವರ ಸಹಜ ಸ್ಥಿತಿ ಆದ ಬಿಡ್ಕೊಂಡು ಬಾಪ್ತಾದ ನೊಟ್ಟಿಗೆ ಸ್ನೇಹ ಉಂಡು ಪನ್ಪುನೆಟ್ಟು ಮಾತೆಲ್ಲ ಕೈದೆತ್ತೊಂದುಲ್ಲೇರು. ಪೂರ್ತಿನೇ ಸ್ನೇಹ ಉಂಡು ಅತ್ತು ಅರ್ಧ ಉಂಡು ಅರ್ಧ ಇಜ್ಜಿದಾನೆ. ಐನರ್ದವರ ಸ್ನೇಹ ಇತ್ತಿನ ಅಲ್ಪ ಪ್ರತಿಜ್ಞೆ ಎಂಚಿನಾದುಂಡು. ಎಂಚಿನ ಪ್ರತಿಜ್ಞೆ ಮಲ್ತದಾರ ಜೊತೆಟು ನಡಪೋರ ಅಶರೀರಿಯಾದ ಜೊತೆಟು ನಡಪೋರ ಅತ್ತಂಡ ಪಿರಾವ್ಡು ಬರ್ಪೋರ ಜೊತೆಟು ನಡಪೋರ ಒಂತೆ ಸಮಯ ಒತನುಡು ಜೊತೆಟ್ಲ ಉಪ್ಪರು ಒಂತೆ ಸಮಯ ಐದು ಬಕ್ಕ ಬ್ರಹ್ಮಬ್ಬನ ಜೊತೆ ಸುರೂತ ಜನ್ಮಡು ಬರ್ಪಾರು. ಈ ಪ್ರತಿಜ್ಞೆ ಮಲ್ತದರತ್ತೆ ಕೈ ದೆರ್ಪುಜಿರು ತರಿನ ಗದ್ದಲೆ ಕೈ ದೆರ್ಪಂಡ ಸುಸ್ತಾದ ಪುನತ್ತೆ ಜೊತೆಟು ಪೋಡಾಪುನು ಅಂಚನೆ ಪೋಡಾನಗ ಪಿರೌಡು ಬರ್ರೆ ಬಲ್ಲಿ ಪನ್ನಾಗ ಬಾಬಾ ಏರನ್ ಜೊತೆಟು ಲೆತ್ತಂದು ಒಪ್ಪೇರು. ಬಾಬಾ ಸಮಾನ ಆದ ಜೊತೆಗೆ ಲೆತ್ತಂದು ಒಪ್ಪೇರು. ಬಾಬಾಗ ಒಂಟಿ ಆದುಪ್ಪುನವು ಆದು ಪೋಪುನವು ಇಷ್ಟ ಇಚ್ಚು. ಜೋಕುಲ ಜೊತೆ ಪೋಡು ಐನಡವರ ಜೊತೆ ಬರ್ರೆ ತಯಾರಾದುಲ್ಲರು. ಕೈಗತ್ತಲೆ ಮಾತೆಲ್ಲ ನಡಪೋರ ಎಡ್ಡೆವು ಮಾತೆಲ್ಲ ನಡಪೆರೆ ತಯಾರಾದುಲ್ಲರು. ಏಪ ಬಾಬಾ ಆ ಪೋಪೆರೋ ಅಪಗ ಪೋಪರತ್ತೆ ಇತ್ತೆ ಪೋಪುಜೇರು. ಇತ್ತೆಂತು ವಿದೇಶಗೂ ತಿರುಗಿದು ಪೋಡು ಬಾಬಾ ಆದೇಶ ಮಲ್ಪೇರು. ನಷ್ಟಮೋಹಿ ಸ್ಮೃತಿ ಲಬ್ಧದ ಬೆಲ್ ಹಾಕುವಿರು. ಅಪಗ ಜೊತೆ ನಡಪರು ಐನರ್ದವರ ತಯಾರು ಮಲ್ತೊಂದುಲ್ಲರತ್ತೆ. ಸ್ನೇಹದ ಚಿಹ್ನೆ ಆದುಂಡು ಜೊತೆ ನಡಪುನು. ಎಡ ವಿಷಯ ಬಾಪ್ತಾದ ಪ್ರತಿಯೊಂಜಿ ಬಾಲೆನು ದೂರಿತ್ತಂಡಲ ಸಹ ಕೈತಲ್ಡ ಅನುಭವ ಅಂತಂದುಲ್ಲೇರು. ವಿಜ್ಞಾನದ ಸಾಧನ ದೂರನು ಕೈತಲ್ಗ ಕನಪನವು ತೂವೊಲಿ ಪಾತ್ರೊಲಿ ಐನರ್ದವರ ಬಾಪ್ತಾದಲ ಸಹ ದೂರ ಕುಲ್ದುಪನಂಚಿನ ಜೋಕ್ಲಿನ ಮಾತೆರ್ದಲ ಕೈತಲ್ ತೂವೊಂದುಲ್ಲೇರು. ದೂರ ಕುಲ್ದಿಲ್ಚೇರು ಸಮಾವೇಶಾದುಲ್ಲೇರು. ಬಾಪ್ತಾದ ವಿಶೇಷ ಸರದಿ ಅನುಸಾರ ಬತ್ತಿನಂಚಿನ ಜೋಕ್ಲಿನ ತಮ್ಮ ಹೃದಯದ ಕನ್ನಡ ಸಮಾವೇಶ ಮಲ್ತೊಂದು ಒರಿಯನೊರಿಯನ್ ಜೊತೆ ನಡಪವನಂಚಿನ ಜೊತೆ ಉಪ್ಪುನಂಚಿನ ಜೊತೆ ರಾಜ್ಯ ಮಲ್ಪುನಂಚಿನ ಕ್ಲಾತ್ ತೂವೊಂದುಲ್ಲೇರು. ಇನ್ನದು ಇಡೀ ದಿನ ಪದೇ ಪದೇ ವಾ ಡ್ರಿಲ್ ಮಲ್ಪರು. ಇತ್ತೆತ್ತೆ ಒಂಜಿ ಸೆಕೆಂಡ್ ಆತ್ಮಾಭಿಮಾನಿ ತಮ್ಮ ಶರೀರವನ್ನು ತೂವೊಂದುಲ ಆ ಶರೀರ ಸ್ಥಿತಿ ನ್ಯಾರ ಅಂಚನೆ ಬಾಬಾಗ ಪ್ರಿಯರು ಬಂದ ಅನುಭವ ಮಲ್ಪಲತ್ತೆ. ಅಂಚಂದ ಇತ್ತೆ ಒಂಜಿ ಸೆಕೆಂಡ್ ಶರೀರಿಯಾಲೆ ಎಡ್ಡೆವು. ಇಂಚನೆ ಮಧ್ಯ ಮಧ್ಯ ಇಡೀ ದಿನೊಟ್ಟು ಎಂಚಾಂಡಲ ಮಲ್ತದು ಒಂಜಿ ನಿಮಿಷ ದೇತದು ಈ ಅಭ್ಯಾಸವನ್ನು ಪಕ್ಕ ಮಲ್ತೊಂದು ಪೋಲೆ. ದೇಪಂಡ ದುಂಬುದ ಸಮಯ ಮಸ್ತ್ ಹಕಾರದ್ದಾದುಪ್ಪುಂಡು ಬಂದು ಬಾಪ್ತಾದಾಗ ತೆರಿದು ಗೌ ಮಾತೆರೆಗ್ಲ ಸಕಾಸನು ಕೊರಡಾಪುನು. ಬೊಕ ಸಕಾಸ ಕೊರ್ಪುನೆಟ್ಟೆ ತಮ್ಮ ತೀವ್ರ ಪುರುಷಾರ್ಥಾಪುಂಡು. ಒಂತೆ ಸಮಯಡು ಸಕಾಸದ ಮೂಲಕ ಸರ್ವಶಕ್ತಿನ ಕೊರಡಾಪುಂಡು. ಏರಿಂಚಿನ ಸೂಕ್ಷ್ಮ ಸಮಯಡು ಸಕಾಸ ಕೊರ್ಪಿರೋ ಏತು ಜನಕ್ಕೂ ಕೊರ್ಪಿರೋ ಮಸ್ತ್ ಜನಕ್ಕೂ ಕೊರಲಿ ಅತ್ತಂಡ ಒಂತೆ ಜನಕ್ಕೂ ಕೊರಲಿ ಆತೆ ದ್ವಾಪರಾಂಚನೆ ಕಲಿಯುಗದ ಭಕ್ತರು ಅಕ್ಲೆಗ್ ತಿಕ್ಕುವರು. ಐನರ್ದವರ ಸಂಗಮಡು ಪ್ರತಿಯೊರ್ಲ ಭಕ್ತರಾದ ಮಲ್ತೊಂದರು. ದೇಪಂಡ ಕೊರ್ದುಪ್ಪುನಂಚಿನ ಆ ಸುಖ ಅಂಚನೆ ಶಾಂತಿ ಅಕ್ಲಿನ ಹೃದಯದ ಸಮಾವೇಶ ಆದಪ್ಪುನ ಬೊಕ್ಕ ಭಕ್ತಿದ ರೂಪುಡು ಅಕ್ಲಿಗ್ ರಿಟರ್ನ್ ಕೊರ್ಪೇರು. ಎಡ್ಡೆ ವಿಷಯ ಮಾತ ಕಡೆತ ಬಾಪ್ತಾದ ನಾನು ಕನ್ನದ ಮಣಿ ವಿಶ್ವದ ಆಧಾರ ಅಂಚನೆ ಉದ್ಧಾರ ಮಲ್ಪನ ಆತ್ಮಲಿಗೆ ಮಾಸ್ಟರ್ ದುಃಖ ಅರ್ಥ ಸುಖಕರ್ತ ವಿಶ್ವ ಪರಿವರ್ತಕ ಜೋಕ್ಲಿಗೆ ಮಸ್ತ್ ಮಸ್ತ್ ಹೃದಯದ ಸ್ನೇಹ ಹೃದಯದ ಪ್ರೀತಿ ಬೊಕ ಪದಮ ಪದಮ ವರದಾನ ಸ್ವೀಕಾರ ಆವಡು. ಎಡ್ಡೆ ವಿಷಯ ವರದಾನ ಕಂಬೈಂಡ್ ಸ್ವರೂಪದ ಸ್ಮೃತಿ ಬೊಕ್ಕ ಪೊಸಿಷನ್ ದ ನಶೆತ ಮೂಲಕ ಕಲ್ಪ ಕಲ್ಪದ ಅಧಿಕಾರಿ ಆದು. ಯಾನ್ ಬೊಕ್ಕ ಎನ್ನ ಬಾಬಾ ಈ ಸ್ಮೃತಿಟ್ ಕಂಬೈಂಡ್ ಆಲೆ ಅಂಚನೆ ಎಂಕುಲು ಇನಿ ಬಾ ಬ್ರಾಹ್ಮಣ ಆದುಲ್ಲ. ಎಲ್ಲೆ ದೇವತೆ ಅಪ್ಪ ಪನ್ಪುನ ಶ್ರೇಷ್ಠ ಪೊಸಿಷನ್ ಸದಾ ಸ್ಮೃತಿ ತುಪ್ಪಡು. ಹಂಸೋ ಸೋ ಹಂನ ಮಂತ್ರ ಸದಾ ನೆನಪುಪ್ಪಡು ಅಪಗ ಈ ನಶೆ ಬೊಕ್ಕ ಖುಷಿಟ್ ಪರತ್ ಪ್ರಪಂಚ ಸಹಜವಾದ ಮರತು. ಸದಾ ಇಂದುವೆ ನಶೆ ಉಪ್ಪುಂಡು ಎಂಕುಲೆ ಕಲ್ಪ ಕಲ್ಪದ ಅಧಿಕಾರಿ ಆತ್ಮ ಆದುಲ್ಲ ಎಂಕುಲೆ ಆದುಲ್ಲ ಎಂಕುಲೆ ಆದುಲ್ಲ ಬೊಕ್ಕ ಕಲ್ಪ ಕಲ್ಪಲ ಎಂಕುಲೆ ಅಪ್ಪ. ಸ್ಲೋಗನ್ ನಿಕುಲೆ ನಿಕುಲೆ ಶಿಕ್ಷಕ ಆದ ಆಲೆ ಅಪಗ ಸರ್ವ ನಿರ್ಬಲತೆಲು ಸ್ವತವಾದ ಸಮಾಪ್ತಿ. ಅವ್ಯಕ್ತ ಸೂಚನೆಗಳು. ಈ ಅವ್ಯಕ್ತ ಮಾಸಡು ಬಂಧನ ಮುಕ್ತ ಅದು ಜೀವನ್ ಮುಕ್ತ ಸ್ಥಿತಿದ ಅನುಭವ ಮಲ್ಪುಲೆ. ಅಂಚನೆ ತೀಯರಡ ಬಂಧನ ಏರೆಗಳು ಇಷ್ಟ ಪರವಶಾನಗ ಬಂಧನ ಉಂಟಾದು. ಐನದವರ ಪರಿಶೀಲನೆ ಮಲ್ತೊಲ್ಲ ಯಾನ್ ಪರವಶಾತ್ಮನ ಆತ್ಮನ ಸ್ವತಂತ್ರ ಆತ್ಮನ ಜೀವನ ಮುಕ್ತ ಬಂಧನ ಜೀವನ ಬಂಧನದ ವ್ಯತ್ಯಾಸ ಭವಿಷ್ಯದ ಅನುಭವ ಪುಜೆ. ಈ ಸಮಯದ ಜೀವನ ಮುಕ್ತ ಸ್ಥಿತಿತ ಅನುಭವನೇ ಶ್ರೇಷ್ಠ ಜೀವನದೇ ಇತ್ತಿನಲ ಬಂಧನ ಉಪ್ಪೆರವಲ್ಲಿ ಅವುಯೇ ನಿಜವಾದ ಜೀವನ ಮುಕ್ತ ಸ್ಥಿತಿ. ಅಚ್ಚಾ, ಓಂ ಶಾಂತಿ.